ಅದೇ ಫ್ರೆಶ್ ಬಂಗುಡೆ, ಫ್ರೆಶ್ ಬಂಗುಡೆ ಎಂಚೊಪ್ಪುಂಡು ಪಂಡ ಇಂಚೊಪ್ಪುಂಡು ತುಯರೆ. ಎಂಚ ಒಂದೊಂದು ಮನೀಶ್ ಅವಿ. ಫುಲ್ ಫುಲ್ ಪ್ರೆಷರ್ ಉಲ್ಲ ನಿನ್ನ ಬಾಚಿ ರುಚಿ. ಅವನೇ ಬಂದು ಪಕ್ಕಿ ಮೀನು. ಪಕ್ಕಿ ಮೀನು ಅಣ್ಣೊಂದಿನ ಪಕ್ಕಿ ಮೀನು ಫಿಲ್ಮ್ ತೂತೇನೆ. ಪೋಯಿನ. ಅತ್ತ ನೀರು ಒಂದೊಂದು ಸತಿ ರಾಶಿ. ನೂರಕ್ಕೆ ಪದ್ರಾಡು. ಬಲೆ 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 ಬಲೆ. ವಾರ್ಮ್ welcome ಕೊರೊಂದು ಎಂಕ್ಲೆಗ್. Welcome back to our channel ನಮ್ಮ ಮೀಡಿಯಾ ಸೇಮ್ ಪಂಡೆ. ಓ ಮಲ್ಲೆಜ್ಜಿ. ಸೊ ನಮ್ಮ ಇತ್ತೆ ಸಸಿಹಿತ್ಲುದ ಬೀಚ್ ದರೆ ಉಲ್ಲ. ಎಕ್ಸಾಕ್ಟ್ಲಿ ಸಸಿಹಿತ್ಲು ಟೆಂಪಲ್ ದ ದ್ವಾರದ ಅಪೋಸಿಟ್ ಸೈಡ್ ಉಲ್ಲ. ನಿಕ್ಲೆಗ್ ನಮ್ಮ ನಮ್ಮ ಪೊಯ್ಯಡ್ ನಡಪಾರೆ ಅಪ್ಪುಜಿ. ಹಾ, okay. ಮುಟ್ಟಿನ ಗೈಡ್ ಬಂದು ಬೈ ಬೈ. ಓಯ್, ನಿಕ್ಲೆಗ್ ನಮ್ಮ ಆಲ್ರೆಡಿ ಪ್ರಾಮಿಸ್ ಮಲ್ದ. ನಮ್ಮ ಕಮೆಂಟ್ ಸೆಕ್ಷನ್ ಪಾಡ್ದರ್, ಕುಡ್ಲಡ್ ಓಲ್ಪುರ ಮೀನ್ ತಿಕ್ಕುಂಡು ನಿಕ್ಲೆ ಕರೆಕ್ಟ್ ಆತ್ ತೋಪವಡ್ ಬಂದು. ಅಂದ್. ಸೊ ಇಡೇ ಪುರ ನಿಕುಲ್ ಡೈರೆಕ್ಟ್ ಬತ್ತಂಡ ನಿಕ್ಲೆ ಆಯ್ನಾತ್ ಕಮ್ಮಿ ರೇಟ್, ಎಡ್ಡೆ ಫ್ರೆಶ್. ಕುಡ್ಲ ಕುಡ್ಲ ಕುಸಾಲತ್ತು ನನಲ ಎಕ್ಸ್ಪ್ಲೋರ್ ಮಲ್ಪರ ಉಂಡು. ಮಲ್ತೊಂದುಲ್ಲ. ಅಲ್ಲ ಅಲ್ಲ ಅಲ್ಲ, ಅವಲ ಬತ್ತೀನಿ, ಬೋಟ್ ಬತ್ತೀನಲ್ಲ. ಹಾ ಬೈ. ಹಾಯ್ ಬಾಯ್ಸ್, ಸಿನರಿಯೋ ತೋಂದುಲ್ಲಾರ್, ಫುಲ್ ಸೆಟ್ ಉಂಡು. ತುಲೆ ಇತ್ತೆ ಜಸ್ಟ್ ಓಡ ಲ್ಯಾಂಡ್ ಐನ್ ಇತ್ತೆ ತುಲೆ ಮೊಕ್ಕಲ. ಹಾ ಬಲ್ಲು ಬಲ್ಲು ಬತ್ಲೆ ಬಲ್ಲು ಬತ್ಲೆ. ಹಾ ಅದರ ಶೇ ಎಂಚಿನ ಸಿನಾರಿಯೋ ಮಾರ, ಸೆಟ್ ಉಂಡು. ತುಲೆ ಓಡನು ಬಲ್ಲೆ. ವಿಡಿಯೋ ಯೂಟ್ಯೂಬ್ the channel. ಜಾಮತಿಲೆಂಬು ಬಾಪನ ಬಂದು ಬಂದಂಬಾರೆ ಮಿನಿಯಮ್ಮಾರೆ ವಿನಕರಾಮ ಯಾಲಿ ಎಲ್ಲ ಎಲ್ಲ ದುಂಬೆ. ಏಯ್. ದುಂಬೆ ಲಾಣಿ ಜೋರು ಯಾಲ್ಲೆ ಕೋಣ ಬೋತ ಬಣ್ಣ ಬಲ ಕೋಣ ಬೋತ ಬಣ್ಣಗ ಬಲ ಕೋಣ ಬೋತ ಬಣ್ಣಗ ಬಲ ಕೋಣಗ ಬೋತ ಬಣ್ಣಗ ಬಲ ಕೋಣ ಬೋತ ಬಣ್ಣಗ ಬಲ ಕೋಣ ಬೋತ ಅದೇ. ಕೋಣ ಬೋತ ಬಣ್ಣಗ ಬಲ ಬಲೆ. ಹಾ ಬಲಿ ಇತ್ತೆ ಫುಲ್ಲು. ಮಸ್ತ್ ಆಡ್ ವರ್ಕಿಂಗ್. ನಾನು ಇರ್ನ ಬುಧಾರ್ ಎಂಚ ಬುಧಾರ್. ಎನ್ನ ಬುಧಾರ್ ಸಹಿ ತಿಲಕ್ ಗುರುತು ಅಧ್ಯಕ್ಷ ಕಲ್ಲ. ಅವು ತಿಲಕೇರ್ ಅದೇ. ತಿಲಕೇರ್. ಫುಲ್ಲು ನಮಕಿತ್ತ ಸಹಕಾರ ಬರುತ್ತೆ. ಬೋಟ್ಲ ಬರೋದು ಅಲ್ಲ. ಹಾ ಬೋಟ್ ಬರ್ಪಣ ತೀನ್ ತೋಲಿ. ಐಶ್ವರ್ಯ ಶಬಾಷ್. ಹಾ ಬೋಟ್ ಪುದರ್ ಸೆಟ್ ಉಂಡೆ. ಐಶ್ವರ್ಯ ಶಬಾಷ್, ಐಶ್ವರ್ಯ ಶಬಾಷ್. ಓ ಹಾ. ಓಟ್ ಹೋಯ್ತದ ಅವ್ರು ಜಂಜಿ ನಾಡೊಂದುಲ್ಲೇರು ಜನ. ಅಂದ ಆ ಹಾ ಹಾ ಸರಿ. ಅತ್ತ ಕಡಲ್ಡಿ ಜಂಜಿ ನಾಡುನ ಜಂಜಿ ಬತ್ತನ ಪುರ ತೂತ ಮೂಲು ಜಂಜಿ ಒಕ್ಕೊಂದುಲ್ಲೇರು ಎರಡು ಜನ. ದನಿ ಜಂಜಿ ತಿಕ್ಕಡ ತಿಕ್ಕಡ ಮೇ ಜಂಜಿ ಜಂಜಿ ತಿಕ್ಕದಿಜಿಗೆ. ಅದು ಜನ ಕಾತೊಂದುಲ್ಲೇರು. ಬೈ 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 ಹಾ. ಮೀನು. ಓ ಬಂಗುಡೆ. ಕಲೆಕ್ಷನ್ ಲ ಅಗೇನ್ ಬಂಗುಡೆ. ಬಂಗುಡೆ ಅವೇ ಪೂರ ವಿಡಿಯೋ ಮಾಡು. ತುಲೆ ಬಾಲೆ ಟಿಪ್ಪುನ ಹಂಚಿನ ಮೀನ್ ತುಲೆ. ರೋಲ್ ಮಾಡ್ತಿದ್ದು ಫ್ರೆಶ್. ಬಂಗುಡೆ ಅಡ್ಡಂಡಿ. ಐಲೆ. ಐಲೆ. ಊಡೆ ನೋಕಿ ಎಂಗು ಬಂಗುಡೆ ಬಂಗುಡೆ. ಹಾ. ತಿಂದ್ರೆ ಹಾಕವುಲ್ಲ. ನಾನು ಈ ಪದ್ರೆ ಮೇ ಕೊಂಪು ಇಟ್ಟು ಕರಿ ಹಾಕಿ ತಿನ್ನೋನು ಬಂಗುಡೆ ಇಂದ ಅಲ್ಲೇ. ಇಂದು ಬಂಗುಡ. ಬಂಗುಡೆ. ಶಬಾಷ್ ಐಶ್ವರ್ಯ. ಶಬಾಸ್ ದಾದವ್. ಏನು ಸಸಿ ಹಿತ್ಲಲ್ಲಿ ಔಷರ್ಯ. ಐಶ್ವರ್ಯ. ಐಶ್ವರ್ಯ ಮಾರ್ರೆ. ಆಜಂತ ಕೆಟ್ಟನ್. ಕೆಟ್ಟನ್. ಆಜನ್ ಕೆಟ್ಟನ್ ಪ್ಯಾಚನ್. ಅವು ಗೊತ್ತೆ. ಕಟ್ ಮಾಡ್ಬಿಡು. ಕೆಟ್ಟಿನೇ ಪಾಡೋಡು ಅಪ್ಪ. ಪೆತ್ತ ಚೂರು ಗೊದ್ದೆ. ಅದೇ ಗೌತಮ್ ಭಾಯ್. ಶನಿವಾರ. ಶನಿವಾರ ಅನ್ನ ಶನಿವಾರ ತುಲೆ ತುಲೆ. ಶಬಾಸ್. ಸಾಬಾ ಸಾರು ಟೊಪ್ಪಿ ಮಾಡೋದು ಪೆಟ್ಟು ತುಲೆ. ಹಾ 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 ಸಿ ಬೀಚ್ದ ಅಲೆತ್ತ ನಡುಟು ಮೊಕ್ಲು ಬೋಟ್ ಮತ್ತೆ ದಡಕ್ಕೆ ಕಣದುಲ್ಲ ಪಂಡ ಒಂಜಿ ವಿಶೇಷ ದಾದ ಅನ್ಪಾರ್ ಗೌತಮ್ ಭಾಯ್. ಹ್ಮ್ ಸತ್ಯ ಬಾತೆರ ಸವಿ ನೋಮಿನಿಯಾ ಬಂಗುಡೆ ಬಯ್ಯ ಬತ್ತನ ಅಯ್ಯಷ್ಟು ಬಂಗುಡೆನೆ. ಹಾ ಒಯ್ಪು ಒಯ್ಪು ಒಯ್ಪು. ಹ್ಮ್ ಎಂಚ ಫೀಲ್ ಆവുಂದುಂಡು ಮನಸ್ಸು? ಮಲ್ಲು ಇಪ್ನಾಗ ಚಪ್ಪಲ್ ಬಾರ್ಚು ಪ್ಲೀಸ್. ಯಾ. ಬರತ್ತೆ. ಎಲ್ಲ ಜೋರ್ ಅಲ್ಲೋ ತಾಯಿ ಅಲ್ಲೋ ದುಮಾರ. ಎಂಡಿಡ್. ಎಂಡ್ ಒಂಜಿ ಪದ್ದುನ ಪ್ರದರ್ಶನ. ಹೆಲ್ಮೆಟ್ ದೆಪ್ಪು ಮಾರೆ, ನಾನು ನೇರಗ್ಲ ತೋಪಾವುಜಿ. ಎಂಗ್ಲಿಗೆ ಅಭ್ಯಾಸ ಇಜ್ಜಿ. ಅಭ್ಯಾಸ ಇಜ್ಜಿ. ಇತ್ತನೆ ಚೂರು ಬದ್ದೆ ಒಯ್ತದೆ ಸೇಂಕ್ಯಾರ. ಐಕೋಸ್ಕರ ಇತ್ತೆಂಚ ಒಂದು. ಎಂಚ ಒಂದೊಂದು ಮನೀಶ್ ಅವಿ. ಫುಲ್ ಪ್ರೆಷರ್ ಉಲ್ಲ ಎನ್ನ ಬಾತಿರು ಚಂಬರ್. ಅವನೇ ಬಂದು ಅಂದೊಂಬಾರೆ. ಫ್ರೆಶ್ ಬಂಗುಡೆ, ಫ್ರೆಶ್ ಬಂಗುಡೆ. ಎಂಚೊಪ್ಪುಂಡು ಪಂಡ ಇಂಚೊಪ್ಪುಂಡು ತುಯರ. ರಾಶಿ ರಾಶಿ ಬಂಗುಡೆ. ಹಾಂ ಹಾಂ. ಬಂಗುಡೆ ಉಂಡು. ಹಾಂ, ಪಾಡೆ. ಪಾಡವೆತ್ತು. ಕೊರು ಮೇನೊಂಜಿ ಶಕ್ತಿ ಪ್ರದರ್ಶನ. ನಿಕಲ ಜಿಮ್ ದೈ. ಕೊರು ಕೊರು ಕೊರು. ಹೆಲ್ಮೆಟ್ ಪಾಡ್ತೇವಲ್ಲ ಮಲ್ಲೆ. ಹಾಂ, ಪಾಡೆ. ಎಕ್ಕಡ ಪಂಡೇರು ಅಂತ ಕೋಪರೇಷನ್ ಕೊರ್ರೆ. ಈ ಮುಲ್ದಕ್ಕದ ವೇಸ್ಟ್. ಹಾಂ, ಅಂದೆ. ಹಾ. ಅವ್ಳು ಬಲ್ವ ಈ ಬೇರೆ ಲೆಪ್ಪು ತಂದುಲ್ಲೇರಿ ಈ ಜನ ಮುಲ್ಪ. ಅಲ್ಲಿ ಎಂಚ ಬರ ಆಪುಂಟು ಒಂಜಿ ಸಿಪ್ಪು ಎತ್ತರೆಂಡು ರೇಟ್ ಎತ್ತಾರೆ. ಬಂಗುಡ ಬೇಬ ಬಲ್ಲಿ. ಎತ್ತಾರೆ ರೇಟ್ ಎತ್ತರೆಂಡು. ಈ ಚೂರು ಜಾಸ್ತಿ ಕಮ್ಮಿ ಉಂಟದ ಮೀನು. ಏತು? ಮೂದೆಕ್ ಒಂಜಿ 12. ನೂರಕ್ಕೆ 12. ನೂದೆಕ್ ಇನಿ 12 ಈ ಜಾಂಡ 25 ಉಪ್ಪು ನೂದೆಕ್ ಜಾಸ್ತಿ ಇತ್ತಲ್ಲ, ಈ ಚೂರು ಕಮ್ಮಿ ಮೀನು. ಮೀನು ಮೀನು ಕಮ್ಮಿ. ಚಾ ಇನಿ ಲೆಕ್ಕದ ಮೀನು ತಿಕ್ಕಿದೀನಿ. ದನಿ ಅಂತ ಮೀನು ಕಮ್ಮಿ ಆತೀನಿ. ತೆಲ್ಪುಡು ಕಮ್ಮಿ ನಿ ಮೀನು. ಓ ಅಲೇ. ಒಂದಕ್ಕೆ ರೆಕ್ಕೆ ಪೂರ ಉಂಟು. ಒಂದು ನೀರಿಡು ರಾಪುಂಡತೆ ಒಂದು ನೀರಿಡ್ದು ಮಿತ್ತದನಿ ಈತು ಏತಿ ಒಂತೆ ರಾಪಿನಿ ಏತ ಪುದರ್ದ ಅದೇ. ಚಿಟ್ಟೆ ಮೀನು. ಪಕ್ಕಿ ಮೀನು. ಪಕ್ಕಿ ಮೀನು, ಪಕ್ಕಿ ಮೀನು. ಪೋಯಿನ. ಒಂದು ಒಂದು. ಅತ್ತ ನೀರಿಡು ಒಂದೊಂದು ಸತಿ ರಾಶಿ. ಇಂಜ ಇಂಜ. ಸುಯಿ ಪಾಡೆ. ಎಲ್ಲಿ ಒಪ್ಪುನಾಗ ಜಾತ್ರೆಗಳ ತಂದ್ಕೊಂಡು ಜೋಕ್ಲೆಗೆ ಎಲ್ಲಿಯ ಗೊಬ್ಬನ ಎತ್ಕೊಂಡು ಇಂಚೆನೆ ಗೊಬ್ಬು. ಆ ಒಂಜಿ, ಆ ಒಂಜಿ ಮೀನಿಗೆ ಏತು ರೂಪಾಯಿಗೆ? ಬೋಡಿ. ಬೊಚ್ಚಾಗ್ಲೆ ವೆಚ್ಚ. ಬಚ್ಚಿ ಬಚ್ಚಿ ಅಲ್ಲಿ ಅವರ ಕೇಂದ್ರ ಬಲ್ಲಿ ತಪ್ಪ ನಲ್ಲ ಈತ ಮಲ್ಲ ಪ್ರಾಯ ಆತನ ಜೋಕ್ಲಾಟಿ ಬರ್ತದೆ. ಹಾ, ಈ ಸವಿ ನಾಯಿ. ಲಕ್ಷಣ ಒಂಜಿ. ಹಾ. ಜವನಿ ಪೊರ್ಲುದ ಜವನಿ. ಹಾ. ಎಂಚಮ್ಮ ಮೀನಿನಿ? ನೂದೇಕ್ 12. ದನೀರ್ನ ಪುದಾರು ಭೋಜರಾಜು ಭೋಜ ಎಂದ. ಭೋಜ ಪೂಜಾರಿ. ಭೋಜ ಪೂಜಾರಿ ಎಂದ. ಮೀನ್ ದೆತ್ತೊಂಡ್ರ ಬೈದಿನಿ. ವೆರೈಟಿ ಮೀನ್ ತೂದು ಉಪ್ಪರತೆ ನೆಟೆ ಇರು. ಇಲ್ಲ ಮೂಲೆನಾ ಅಪ್ಪ ಇರೆಗ್ ಬೋಟ್ ಪೂರ ಏಪಲ ಬರ್ಪುನ ವೆರೈಟಿ ಮೀನ್ ಪೂರ ತುಕ್ಕೊಂಡು ಬೇತೆ ಬೇತೆ ಮೀನ್ಲ ತಿಕ್ಕೊಂಡು ತುಯ್ಯಾರೆ. ಓ ಪೂರ ಇರ್ ಬೈದಿನಿ ಇರೆ ಮಲ್ಲ ಮೀನು ಓ ತೂತಾರೆ ನೆಟೆ. ಬಂಗುಡೆ ಬೂತಾಯ್ತು, ತೇಡ ಅಂಜಾಲ ಬರ್ಪುನಿಡೆ ಅತೆ. ತೇಡ ಅಂಜಾಲ ಏತೇತ್ ಮಲ್ಲ ತೇಡ ತಿಕ್ಕಿತ್ತು ಒಂಜಿ ಪಂಡ ಅಂದಾಜು ಮಲ್ಲ ತೇಡ ತಿಕ್ಕೊಂಡು ಇಡೆಗ್ ಬರ್ಪುಂಡು ನಾನಲ್ಲ ಸದ್ಯ ಇಂಕ್ಲು ಬರ್ತೇನೆ. ನೆಕ್ಸ್ಟ್ ಟೈಮ್ ವೀಡಿಯೋ ಮಾಡ್ಕೊಳ್ಳಿ ಟೈಮ್ ಪಂಡ. ಆಕ್ಚುಲಿ ಲಾಸ್ಟ್ ಟೈಮ್ ಪನ ಅಂತೀರಿ ಮೆಟ್ ಪಟ್ಟ ಹಿಡ್ದು ಗಾಲಿ ಬತ್ತಂಡ ಬೂತಾಯಿ ಬಂಗುಡದ ಬಲ ಬೀಚ್ ಅಂದ. ಕೆಲವು ಓರರ ಒಂಜೊಂಜಿ ಮೀನು ಬರ್ಪುಂಡು ಅಂಚ. ಅದೇ ಅಂಚ. ಸೊಲ್ಮೇಲು ಇರ್ನ ಒಂಜಿ ಇನ್ಫಾರ್ಮೇಶನ್. ನೀರು ಉಂಡು ಚಾನಲ್. ಎಂಕ್ಲು ನಮ್ಮ ಮೀಡಿಯಾ ಅರ್ಧ. ನಮ್ಮ ಮೀಡಿಯಾ, ನಮ್ಮ ಮೀಡಿಯಾ. ಹಾ, ಮೀನನ್ನು ಪೂರ ಇಂಚನೆ ಬುಡ್ಪವನು. ಅಂಚನೆ ಬುಡ್ಪಾಯಿನ ಮೀನನ್ನ ಪೂರ ಇಮಿಟ್ಟು ಉಪ್ಪು ನೀರುಡೆ ಪಾಡುವೆರು. ಐಸ್ ಉಪ್ಪು ಜೊತೆ ಪಾಡ್ರೆ ಉಪ್ಪು ನೀರತ್ತೆ. ಆ ಉಪ್ಪು ನೀರು ಬಂಡದ ಅದೇ ಅದಕ್ಕೋಸ್ಕರ ಉಪ್ಪು ನೀರು ಪಾಡುವರು. ಆಲಾಪುಜಿಂದ ಕ್ಲೀನ್ ಆವಡುಂದ ಕ್ಲೀನ್ ಆವಾರೆ. ಈ ಮೇಟ್ ಕ್ಲೀನ್ ಮನ್ಪುನ ಅಂಚನೆ ಸೇಲ್ ಮನ್ಪುನು ದಾದಮ್ಮ. ಹಾಂ, ಮೇಲ್ಡ್ ಕೆಸರು ಉಪ್ಪು ಉಂಡು. ಆ ಉಪ್ಪು ಪೂರ ಫೋಯರೋಸ್ಕರ ದಾದ ಅನ್ಪೋರೆ ನೀರು ಇಡಬಾರ್ದು, ಕ್ಲೀನ್ ಮನ್ಪುನ ಅದೇ. ಉಪ್ಪು ನೀರು ಇಡಬಾರ್ದು. ಉಪ್ಪು ವಾರತ್ತ ಜಸ್ಟ್ ಕ್ಲೀನ್ ಆಯ್ರ ಅದು. ಉಪ್ಪು ನೀರು ಪಾರ್ದಿಂದ ಮೀನು ಹಾಲ ಒಂದದಲ್ಲ ಉಪ್ಪು. ಏನಪ್ಪ? ದಾಲಾಪುಜಿ. ದಾಲಾಪುಜಿ. ದಾಲಾಪು ಜೊತೆ. ದಾಲಾಪುಜಿ ಉಪ್ಪು ನೀರು ಏನ ಉಪ್ಪು ನೀರು ಪರ್ಪೇರು. ಪರ್ಪೇರ್ ಅದೇ ಪೋಲು ಕಡಲ್ ದಿಂಚ ಪೋನಗನ ಮೀನು ಬರ್ತಾರೆ. ಪರ್ಪೇರು ಆಯ್ತು, ಕಡಲ್ ನೀರು ಪರ್ಪೇರು. ಹಾಂ ಹಾಂ. Captain Jack Sparrow. Captain Jack Sparrow. ಉತ್ತರಾಯಿತ್ವ, ಪಾರದರ್ಶಕತೆ, ವಿಕೇಂದ್ರೀಕರಣ, ಜನಸಹಭಾಗಿತ್ವ ಹೊಳಪುಂಟು ಮುಖದಲ್ಲಿ ಕೇಂದ್ರೀಕರಣಕ್ಕೊಂದು ದಿಕ್ಸೂಚಿ. ಸೊಲ್ಮೆಲು. ಎನ್ನ ಪುದಾರ? ಬಲೆ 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 ಬಲೆ. ವಾರ್ಮ್ welcome ಕೊರೊಂದು ಎಂಕ್ಲೆಗ್. ಇನ್ನಿತ ಕಲೆಕ್ಷನ್ ಮ್ಯಾಕ್ಸಿಮಮ್ ಮುಕ್ಲನೆ ನಾನು. ಕಮ್ಮಿ, ಭಯಂಕರ ಕಮ್ಮಿ. ನಮ್ಮ ಮೀಡಿಯಾ. ಮುರ ನೀರು ಅದೈತಿ ಕತ್ತಲೆ ಬಂದಾಗ. ನಮ್ಮ ಮೀಡಿಯಾ. ನಮ್ಮ ಟೆಂಪೋ ಉಂಟು. ಬಲೆ ಬಲೆ ಈರ್ ಬಲೆ ನಮ್ಮ ಟೆಂಪಲ್ ಅಡೆ ಹೋಯ್. ನಮ್ಮ ಟೆಂಪದ ದಹಿ ಮೂರು ತೋಯ್ ಬಲೆ. ಅತಿ ಮೀನಿಗೆ ನಮ್ಮ ಟೆಂಪದ ದನಿ. ಮೀನು ಪದ್ರಾಡಿ. ನೂದಕ್ಕೆ ಇನ್ನು ಅಂತ ಕಾಸ್ಟ್ಲಿ ಆತನು ಕಮ್ಮಿ ದಿಕ್ಕದಿನತೆ. ಕಾಸ್ಟ್ಲಿ ಕಮ್ಮಿ ದಿಕ್ಕಿನತ್ತು ಒಂದು ಮಲ್ಲ ಸೈಜ್. ಇಂದುಲ ಮಲ್ಲ ಸೈಜ್ ಏಮೇತಲ್ಲ, ಇವಾಗ ಎಲ್ಲಿಯ ಸೈಜ್ ತೋಪಾರಿ ತಿಕ್ಕೊಂದಿದ್ದಲ್ಲ. ಒಂದು ಚೂರು ಮೀಡಿಯಂ ಸೈಜ್. ದಾದಾ ಮಲ ಮಲ ಇಟ್ಟು ಉಂಟು. ಶೋಕ್ ಉಂಟು ಮಾತ್ರ ಆಸೆ ಆಪುಂಡು. ಆಶೆ ಎಂಕಾಪುಗಿ ಅಲ್ಲೇ ಐಟೆ ಕಂಪ್ಯಾರಿಸನ್ ತೂಲೆ ತೂಲೆ ಸರಿ. ಸ್ಮಾಲ್, ಎಕ್ಸ್ ಎಕ್ಸೆಲ್, ಮೀಡಿಯಂ. ನಿಕ್ಲೆ ಮೀನ್ ತಂಡ ಬರ್ರೆತ್ತಂಡ ಜಿ ಪಿ ಎಸ್ ಪಾಡ್ನ, like I mean Google map ಪಾಡ್ಲ ಬರೋಲಿ. ಬಸ್ ಉಂಡು ಸಚಿತ್ಲಗೆ, ಕುಡ್ಲಡ್ಲ ಬಸ್ ಉಂಡು, ಸುರತ್ಕಲ್ ಬಸ್ ಉಂಡು. ಉಂಡು. ಬಿಂದಾಸ್ ಬರೋಲಿ. ಕರೆಕ್ಟ್ ದ್ವಾರದಲ್ಪ ಜಾತದ್ದು. ಕರೆಕ್ಟ್ ದ್ವಾರದಲ್ಪ ಜತ್ತ ಅಲ್ಪ ಎಂಡ್ ಪಾಯಿಂಟ್ ದಾಡಿ ಬಸ್ ಪೋಪುನ ಗೊತ್ತುಜಿ ಪೋಪಣ ಎಂಡ್ ಪಾಯಿಂಟ್. ಹಾ, ಎಂಡ್ ಪಾಯಿಂಟ್ ದಲ್ಪ ಮೀನು ಹೋಗ್ತೀರಿ, ಅಡೆಗ್ಲ ಪೊಲೀಸ್ ಡೈರೆಕ್ಟ್ ಬಸ್ ಉಂಟು ದಾದಾಂಪ. ಕರೆಕ್ಟ್ ಕರೆಕ್ಟ್ ಇನ್ಫಾರ್ಮೇಶನ್. ಬಸ್ಸಲ್ಲಿ ಉಂಡು ಬೊಕವಲ್ಲ ತಪ್ಪಿತ್ತ. ಬೊಕ ದಾಲ ಇಜ್ಜಿನ ಈ ಜನ ಲೆಪ್ಪುಲೆ ಈ ಜನ ಪ್ಯಾಂಟ್. ಎಲ್ಲಿಯ ಬಾಯಿ ಮಲ್ಲ ಬಾತೆರ ಬೇಜಾರ್ ಮನ್ಪೋಜ್ ದಾಲ ಇತ್ತಲ್ಲ ತಪ್ಪಿತ್ತು ನಂಗೆ ಬಾಪ. ಎಲ್ಲಿ ಈಯೇ ತೋಜುನ್ ಮಾರೆ ಪಾಪ. ಅವ್ರು ಅವ್ರು ಬೇಜಾರಿಗೆ. ಚಲ್ ಮಲ್ತಿ. ಮಲ್ಲಜ್ಜಿ ಈ ಜನ ಎಂಕ್ಲು ಉಚ್ಚಾಟನೆ ಮಲ್ತಾರೆ. ಹೈಟೆಡ್ ವೆಯ್ಟೆಡ್ ಆಯ್ತು ಮಲ್ಲ. ಎನ್ನ ಮೆಗ್ಗಿ. ಆಕ್ಚುಲಿ ಪ್ರಾಯ 10 ವರ್ಷ ಮಲ್ಲ ಅತ್ತೆ. ಡಿಫ್ರೆನ್ಸ್ 10 ವರ್ಷ. ಇಜ್ಜಿಯಾ ಯಾರ್ಲಿಲ್ಲ ಒಂಜಿ ಆತ. ಬೆ 19 29. ಜಸ್ಟ್ 30 ಇಯರ್ಸ್ ಆಯ್ನಿ. ಅದು ಏರ್ಲ ದಾಲ ಬನ್ನಡೆ ನಿಕ್ಲೆ ದಾದ ನೋಡು ಅನ್ಪಲ್ಲೆ ನೋ ಪ್ರಾಬ್ಲಮ್. ಕಮೆಂಟ್ ಬರಲೆ. ನಿಕ್ಲೆಗ್ ಮೇನ ಏಜ್ ಎಂಚ ಗೆಸ್ ಮಾಡ್ತದೆ ಕಮೆಂಟ್ ಸೆಕ್ಷನ್ ಬಾಡ್ಲೆ. ಕಮೆಂಟ್ ಗೊತ್ತಾಗುಂಡು. ಎನ್ನ ಬಾಂಡ ಕೈಮೇನ. ಖಾಲಿ ಗಡ್ಡ ತೂತು ಬೇಡ್ರ ಬಲ್ಲಿ ಗಡ್ಡ ಕೆಲವರು ಬರ್ಪುಜಿ. ಅಂತೂ ಇಂತು ಕೆಲಸ ಮಾಡು. ಮುಲ್ತು ಇಂತು ವೈಂಡ್ ಅಪ್ ಮಲ್ತೊಂದಿಲ್ಲ. ವೈಂಡ್ ಅಪ್ ಮಲ್ಪೇರ್ ಮನಸ್ಸಿಜ್ಜಿ ಆಂಡೆ ಕತ್ತಲೆ ಒಂದು ಬತ್ತುಂಡು ಕತ್ತಲೆ ಆಂಡ ವೀಡಿಯೋ ಎಡ್ಡೆ ಬರ್ಪುಜಿ. ಫುಲ್ ಖುಷಿ ಒಂದುಂಡು, ಎಂಕು ಖುಷಿ ಒಂದುಂಡು. ಸತ್ಯ. ಇನಿ ಒಂದು ಈ ಬತ್ತಿನಕ್ಕೆ ಒಂಥರ ವೀಕೆಂಡ್ ಖಾಲಿ ಬೀಚಿಗೆ ಬರ್ಪಿನ ಇತ್ತು ನಿಕ್ಲೆ ಬೀಚ್ದ ವೈಬ್ಲ ಮೂಲ ಎಡ್ಡೆ ಉಂಡು. ಬೋಟ್ ಬರ್ಪಿನ, ಬೋಟ್ ಲ್ಯಾಂಡ್ ಆಪಿನ, ಇದು ಮೀನ್ ಸಪರೇಷನ್ ಮಲ್ಪುನ, ಬೋಟ್ ಒಯ್ಪುನ ಅವುಪರ ದೃಶ್ಯ ನಿಕ್ಲೆ ಸತ್ಯದ ಜೋಕ್ಲೆಗತ್ತು ಲೆತ್ತೊಂಬತ್ತಡ ಮಲ್ಲಾಗ್ಲೆಗ್ಲ ಒಂಜಿ ತೂವೆರ ತಿಕ್ಕುನ ಒಂಜಿ ಜಾಲಿ. ಇತ್ತ ಗೊತ್ತಾನು ವ್ಯೂವರ್ಸ್ ನಕ್ಲೆ ಖಾಲಿ ಮೀಂದ ವಿಡಿಯೋ ಮಲ್ಪಲೆ, ವೀಂದ ವಿಡಿಯೋ ಮಲ್ಪಲೆ ದಯವಂಪಿನಂದೆ ಎಂಕ್ ಖುಷಿ ಅನ್ ನನ ಲೈಕ್ ಪೋಲಾಂಡಲ್ಲಿ ಇಂಚಿನ ಪ್ಲೇಸಸ್ ಇತ್ತುಂಡ ನಾನಲ್ಲ ಎಂಕ್ಲು ಎಕ್ಸ್ಪ್ಲೋರ್ ಮಲ್ಪ ಕುಡ್ಲದಲ್ಲ ಕಮ್ಮಿ ಇಜ್ಜಿ. ಸರ್, ನಿಕುಲು ಕಮೆಂಟ್ ಸೆಕ್ಷನ್ ಮುರಣಿಯರ ಪಾರ್ದಿತ್ತೇರು ಸಸಿ ಇತ್ಲು ಪೋಚಾಕ್ ಮಲ್ಪುಲೆ ಅಂದು. ಸೊ ಇಂಕು ನಿಕುಲ್ನ ಪಾತ್ರ ಒರಿಪಾದ ಎಂಕುಲು ಇಡೆ ಮುಟ್ಟ ಬೈದ. ಬೈದ. ಸಸಿ ಇತ್ತು ಲಂಚೇನೆ ಬೋಟ್ ವೈಪರ್ ಇತ್ತು 100%. ಎಂಕ್ಲ ಕೈಡ್ಲ ಒಂಚೂರು ಬೋಟ್ ಪೂರ ಹೋಯ್ತಾ. ನಮ್ಮಲು ಮಸ್ತ್ ಹೋಯ್ತದ. ಖುಷಿದ ವಿಷಯ. ಮಸ್ತ್ ಖುಷಿ. ಹಾರ್ಡ್ ವರ್ಕ್ ಮಲ್ದ. No problem. ಆಮೇಲೆ ಎಂಕ್ಲೆಗ್ ಒಂಜಿ ಬೋಟ್ ಒಯ್ಪರೆ ಬಾರಿ ಸಹಾಯ ಮಂತೆ. ಹೆಲ್ಮೆಟ್ ಬಾರ್ದೆ ದಾಯಬನ ಕುಜಲ್ ಕಮ್ಮಿ ಆತ ನಂದಾತೆ. ಕೂಜಲ್ ಕಮ್ಮಿ ಆಯ್ತು, ಕೂಜಲ್ ಎಲ್ಲೇ ಮಂದೆ ಆತು. ಎಲ್ಲಿ ಈ ಒಂಜಿ ಇಂಚಿ ಸಾವಿ. ಮಲ್ಲಜ್ಜಿ ನಮ್ಮ ರಾಜಿಡ್ ದೆಪ್ಪುಗ ಸರಿ ಇಡಕ್ ನಮ್ಮ ವಿಡಿಯೋ ವೈಂಡ್ ಅಪ್ ಮಲ್ತೊಂದುಲ್ಲ. ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಪೊಸತ್ ವಿಡಿಯೋಸ್ ತೂಪಿನಕ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ತೀರ್ಥ thanks button. ಅವೇನೆ ಪಂಡ್ರೆ ಇತ್ತೆ ಇತ್ತೆ thanks button ಉಂಡು ಬಾರಿ ಒಂಜಿ ಬಂಗೋಡು. ಎಂಕೆಲ್ಲ ಎಕ್ಸ್ಪೆನ್ಸ್ ಒಂಚೂರು ಜಾಸ್ತಿ ಒಂದುಂಡು. ಲಾಸ್ಟ್ ಟೈಮ್ ಲ ಪಂತಾನು 100% ನಿಕುಲ್ ತೂಲೆ ಲೈಕ್ ಮನ್ಪ್ಲೆ ಅಂಚನೆ thanks button ಒಂಜಿ ಒತ್ತುಲೆ. ದಾಯಪಂಡ ನಿಕುಲ್ ಪಂದಿಲಕ ನಿಕುಲ್ ಫಾಲೋ ಅಪ್ ಮಂತದ್ದು ಪೂರ ಕಡಲ ಬರಿತ ವಿಡಿಯೋ ಮೀನ್ ಪತ್ತನೆ ತೋಜ ಒಂದುಲ್ಲ. మన నుంగేల్ ಮೀನ್ ಮಲ್ಪನ ಸೀಸನ್ ಉಂಟು. ಈಗ ಲಾಸ್ಟ್ ಟೈಮ್ ಕಮೆಂಟ್ ಪಾಡ್ದು ಪಂತಾರ ನುಂಗೇಲ್ ಮೀನ್ ಮಲ್ಪನ ವಿಡಿಯೋ ಮಲ್ಪಲೆ ಎಂದು. ಸೊ ಎಂಕುಲ್ ಪಾತೆರ್ದು ಬೈದ. ಸರಿ, ಎಂಕುಲು ಮುಲ್ತು ಪಿದಾಡುವ. ನನಲ ಮೂಲು ಜಾಸ್ತಿ ಬರ್ತುಂಟು ನಾ ಕತ್ತಲೆ ಹಾಪುಂಡು ಎಂಕುಲ. ಪುರಲ್ ಬೋಡು. ಯಾನ್ ಪುರಾಲ್ ಪೋಡು, ಮೊಕ್ಲು ಕುಂಜಾತ್ ಬೈಲ್ ಪೋಡು, ಅವಲಿ ಇಜ್ಜಿ ದಾಲ ಇಜ್ಜಿ. ಎಂಕುಲು ನನ ಪಿದಾಡುವ. ಬಾಂಡೇಲ್ ಬೋಡು. ಅಂದು ಸರಿ ಅಪ್ಪಂಡ ಎಂಕುಲು ನನ್ನ ಮುಲ್ತು ಪಿದಾಡುವ. ಸೊ ಸೈನಿಂಗ್ ಆಫ್ ಫ್ರಮ್ ಸಸಿ. ಸಸಿಹಿತ್ಲು.